Sijan Poyee. Sijan Poyee. Bye. Intro. Guys, sama chatta, kita pondok. ಗೈಸ್ ನಮ್ಮತ್ತೆ ನಿಖಿಲ್ನ ಇಲ್ಲ ಬೈದ ಇತ್ತೆ ಅಲ್ಪಾಡ್ ನಮ್ಮ ಒಂಜಿ ಟೆಂಪಲ್ ಬೈದ ಗೊತ್ತುಪ್ಪಿಗಲ್ಲ ನೆಲ್ಲಿತ್ತಿರ್ತ ಟೆಂಪಲ್ ಬೈದ ಒಂದು ಗುಹೆತ್ತ ಒಂಜಿ ವಿಶಿಷ್ಟತೆ ದಾದ ಪಂಡ ಗುಹೆತ್ತ ವಿಶಿಷ್ಟತೆ ಇಂಕ ಪಂಪೆ ಗೈಸ್ ನಮ್ಮ ಬೆಂಗಳೂರು ಬಂದಿಲ್ಲ ಏನೇನು ನಮ್ಮ ನಿಖಿಲೇರು ಕುಲೊಂದಿರು ಆರು ಕೊಂಡಿ ಮಾಡ್ತಲ್ಲಿ ಮಾರೆ ನೆಟ್ವರ್ಕ್ ಇದ್ದತಾ ಕೊಂಡಿ ಅದಲ್ಲ ಕರ್ಮನ ನೆಂಪೆ ಇದೆಯಾ ಗೈಸ್ ನಿಖಿಲೇರು ಗಡ್ಡ ಇಜ್ಜಿರ್ಗೆ ಅರಿ ಮಂಡೆ ಬೆಚ್ಚಿರಲಿರು ಸ್ವರೂಪ್ ಇನ್ನದು ಎಲ್ಲಿ ಆದ್ರೆ ಸೆಲೂನ್ ಉಂಟಾ ಬ್ಯಾಂಗ್ಳೂರಲ್ಲಿ ಸ್ವರೂಪ್ ನೋಡ್ತಿದ್ಯಾ ನೀನು ಸ್ವರೂಪ್ ಕೇಂಡ ಸ್ವರೂಪ್ ಭಂಡಾರಿ ಬ್ಯಾಂಗ್ಳೂರ್ ಎಲ್ಲಿಯಾದ್ರೆ ಸೆಲೂನ್ ಇದ್ರೆ ಹೇಳಪ್ಪ ಸೀದಾ ಅಡುಗೆ ಮತ್ತೊಂದು ಏನವೇ ಈ ಪೋಲಿಪ್ಪನ ಅಲ್ಪ ಅರ್ಧ ಕಿಲೋಮೀಟರ್ ಹೋದಾಗ ಯಬ್ಬಾ ಅದು ಬರಸಬಾರದು ವಾಮಂಜೂರು ಬರ್ತೀನಿ ವಾಮಂಜೂರು ನಮ್ಮ ಸಿಂಗರ್ ನಿಖಿಲ್ ಆರಂಜಿ ಸಾಂಗ್ ಬಂದ್ಪೇರಿಗೆ ನಿನ್ನ ಇತ್ತೆ ಬರ್ತೀವಿ
मिलने मुझसे आई, फिर जाने क्यों तन्हाई इस मोड़ पे लाई आशिकी। ओ मुझसे या खुदा से इस पल मेरी लड़ाई किस मोड़ पे लाई आशिकी। वो आशिकी बाज़ ये दाश की टूटते बंद विश्वास की। मिल मिल तू ही तो जन्नत मेरी, तू ही मेरा जन्म, तू ही तो मन्नत मेरी, तू ही रूह का सुकून, तू ही अखियों की ठंडक, तू ही दिल के ही दस्तक। और कुछ ना जानू बस इतना ही जानू, तुझ में रब दिखता है यारा मैं क्या करूं। तुझ में रब दिखता है यारा मैं क्या करूं। सजदे सर झुकता है यारा मैं क्या करूं। तुझ में रब दिखता है यारा मैं क्या करूं। ಹಲೋ ಗೈಸ್, ಮತ್ತೆ 20 ಮಿನಿಟ್ ಬ್ಯಾಂಗ್ಳೂರ್ ರೀಚ್ ಅಪ್ಪ. ಮೆಟ್ರೋ ತಗೊಳ್ಳಿ ವಿತ್ತು. ಅದಕ್ಕೆ ಹೊಸೂರು ಹೋಗ್ತದ ಕ್ಯಾಬ್ ಬತ್ತ ಕ್ಯಾಬ್ Hey boy, how are you? ಮುಸಿರು Welcome back to vlog. ಮುಸಿರು ತೋಜ್ಜಿಯ Welcome back to vlog. ಪಾರ್ಟಿ ಕೊರ್ಪೆರಿಗೆ ಇತ್ತ ಮೂಸಾರ ರೀಚ್ ಆಯ್ನ ವಿಡಿಯೋ. ಗೈಸ್ ಬೆಂಗಳೂರು ಬತ್ತ ತೆಪ್ಪೋಂದಿಲ್ಲ ಆ ರೂಮಿಗೆ ತೆಪ್ಪೋಂದಿಲ್ಲ ಹೋಯ್. ಗೈಸ್ ನಮ್ಮ ಜತ್ತ ತೆಪ್ಪೋಂದಿಲ್ಲ ಒಡೆ ಒಬ್ಬನಿಯ ಮತ್ತೆ ಒಂದು ಎಂಜಿನೆ ಸಿಜ್ಜಾನೆ ಇದು ಹೆಚ್ಚಿನ ಟ್ರಕ್ಕಿಂಗ್ ಹೋಗ್ಬಿದ್ದಾಡಿ ನಿಕ್ಕ ಬತ್ತಿನ ಮೇರಿ ಏ ಎಕಡೆ ಏನಿದ್ದೀನಿ ಓಡಿತಿನತೆ ಎಕಡೆ ಅವ್ ಮೈಕಾನ್ ಗೈಸ್ ರೂಮ್ ಎಂಚಂಡಿ ಜಿಗ್ಗ ಉಂಡು ಮಾ ರೂಮ್ ಪೂರ ಗೈಸ್ ನಮ್ಮ ರೆಡಿ ಆಗೋದಿಲ್ಲ ಬಾಯ್ಸ್ ಪೂರ ಎಲ್ಲ ಗಾಡಿಯಲ್ಲಿ ಇಡಬೇಕಂತ ಬ್ರೋ. ಹೌದಾ ಅವಳು ಕೂಗ್ತಿದ್ವಿ ಮಾರೆ. ಓಕೆ ಒಬ್ಬರ ಬಿದಾಡುವಂತಿಲ್ಲ ಅಲ್ಪ ಒಂಜಿ ಪೊಣ್ಣುಂಡು. ಇಡೆ ಬತ್ತ ಕಂಪೆನಿಗೆ ಕೂಲಿ
Mucha. Bro. ಎಷ್ಟು ಖರ್ಚು? 2,000 ಖರ್ಚು ಹೌದು. ಹಾಗಾದ್ರೆ ಮತ್ತೆ ವಿಶೇಷ ಬರ್ತಿದ್ದು ಸ್ಲೀಪರ್ ಗೈಸ್ ನಾ ಬ್ಯಾಂಗ್ಳೂರ್ ಹೋಯ್ದೆ. ಬ್ಯಾಂಗ್ಳೂರ್ ರೋಡ್ ಒಂದು 10,000 ಕಿಲೋಮೀಟ್ರ್ ಇಂಚಿಗೆ ಸ್ವಲ್ಪನ ದೊಡ್ಡ ಬಳ್ಳಾಪುರ ರೋಡಲ್ಲ ಮತ್ತೆ ಜಾಬ್ ಉಂಡು ಬಂತೀರಿ ಇಲ್ಲ ಇದು ಉದ್ದನಾ ಓವರ್ಟೇಕ್ ಮಾಡ್ತೀನಿ ಟ್ರೈನ್ ಐಕಲ್ ಜೋಲಿ ಬಸ್ ಬೆಟ್ಟ ಮೆತ್ತ ಮಂಜಿತ್ತು ಬಸ್ ತಗ್ಗಡು ಮಿತ್ತಿ ಫುಲ್ಲು ಟ್ರಾಫಿಕ್ ಆಗಿದೆ. ನಮ್ಮ ಪೋದಲ್ಲ ಹೋಗೋದು ಟ್ರಾಫಿಕ್ ಸಿಗಬಾರ್ದ ಬ್ಯಾಂಗ್ಳೂರು ಗಂಟೆ ಕಟ್ಟ ಅಂತ ಆಸೆ ಇತ್ತಂತ ಐಡಿಯಾ ಬಂದ ಬಸ್ಸಿಗೆ ಲೇಟ್ ಆಂಡ ಇಂಚಿನ ಬಸ್ ಟ್ರಾಫಿಕ್ ಬೋರ್ಡು ಬಸ್ಸಿಗೆ ಒಂದು 10 ಗಂಟೆ ಆಂಡ ನಾನು ಟೈಮ್ ಸ್ಪೆಂಡ್ ಎಂಚ ಅನ್ಕೊಡ ಈ ಮೆಟ್ರೋಡ್ ಬಂದಿಲ್ಲ ಗೈಸ್ ಬಲೆ ಮೆಟ್ರೋಡ್ ಹೋಯ್ ಮೆಟ್ರೋ ಬಂದಿಲ್ಲ ಬಸ್ ನಮ್ಮನಿ ಮೆಟ್ರೋಡ್ ಬಂದಿಲ್ಲ ಫಸ್ಟ್ ಟೈಮ್ ಸಂಪಿಗೆ ಮೆಟ್ರೋ ಸಂಪಿಗೆ ಮೆಟ್ರೋಗೆ ಸಂಪಿಗೆ ಪೂಪುರ ಮಾರುವರಿಗೆ ಎಂಚ ಬಂದಿಲ್ಲ ಎದುರು ಬರ್ತೇನೆ ಹೊರನಿಗೆ ಮತ್ತೆ ಬರ್ತೇನೆ ನೋಡ್ತೇನೆ ನೀನಿಗೆ ಚಿಕ್ಕಪೇಟೆಗೆ ನನಗೆ ಪಾಠ ತಗೊಳ್ಳಿ ಟಿಕೆಟ್ ಮಾಲ್ತ ಮೆಟ್ರೋದ ಮೆಟ್ರೋಡ್ ಹೋಗಿ ಬಲೆ ತೋಲಿ ಮೆಟ್ರೋದ ಒಂದು ಮಾಲ್ತ ಚೆಕ್ಕಿಂಗ್ ಟಿಕೆಟ್ ಮಾಲ್ತ ಸ್ವಲ್ಪ ಚೆಕ್ಕಿಂಗ್ ಅವರು ಉಂಡಿದೆ ಬ್ಯಾಗ್ ಹಾಂ ಒಂದು 10 ರೂಪಾಯಿದು ಗೊತ್ತು ನಮ್ಮ ಓಲ್ ಪೈರೆ ರಾಜಾಜಿ ಎಷ್ಟು ಅಲ್ಲಿ ಒಂದು ಮೆಟ್ರೋ ಹತ್ತು ಏನು ಜನ ಎಲ್ಲ ಇದೆ ಎಷ್ಟು ಲಾಕ್ ಮಾಡ್ಬೇಕಿದ್ದೆ ಎಟ್ಟು ಪೋಯ್ನಾಕ ನಿಖಿಲ್ ಶ್ರೀರಾಂಪುರಕ್ಕೆ ತಲುಪಲಿದೆ. ವಾಹನಗಳು ಎಡಕ್ಕೆ ತೆಗೆಯಿರಿ. ರೈಲು ಇಳಿಯುವ ಮುನ್ನ ಪ್ಲಾಟ್ಫಾರ್ಮ್ಗೆ ಇರುವ
Eagle side. Eagle side. ರೈಲು ಈಗ ರಾಜಾಜಿನಗರಕ್ಕೆ ತಲುಪಲಿದೆ. ವಾಹನಗಳು ಎಡಕ್ಕೆ ಕೈಯಲ್ಲಿ ರೈಲು ನಿಲ್ಲುವ ಪ್ಲಾಟ್ಫಾರ್ಮ್ಗೆ ಇರುವ ಅಂಶದ ಬಗ್ಗೆ Ada tu cuma. Poyee. Ini leron tu. Lu jauh ni apa? Open clear Padiya. The neck one. Putla tanji gaadi board idu. Ada orang siap. Metro depan nagar ada jalan yang lagi putla tak boleh dikir. Akan aku dikir ada jalan. Aku lantai help mal deh. Apa mana? Dah video tu pun aku pura like mal play, anjene share mal play, anjene subscribe mal play. Korean mall batta. Boleh Poyee guys, boleh Poyee. Guys, nartom pondul nama, boleh. Boleh Poyee. Itu sangat tun. Ulpada jiwa dah marah. Giran nang jela. Ikila. Dia dah cak malu. Amul Padiya. Guys, meet Poyee. Pira dei doli mar.
ನಿಖಿಲೇರ್ಗೆ ಬಡಾಪಂಗೆ ನಿಖಿಲೇರ್ ಏನ ಬೋಡು ಡೋನಟ್ಸಾ ಪೋಯ್ ನಿಖಿಲ್ನ ಲೆಕ್ಕೊಡೊಂಜಿ ಏನೋ ಉಂಡಿಗೆ ವೆರೈಟಿ ಬರೆದ ಪೋಯ್ ದಿಂಗಗ ನಮ್ಮ ಸ್ಪಾನ್ಸರ್ ಮುಲ್ಪಲ್ಲೇರು ಕಾಸು ಬಂಗ ಬಾಲ ದಾಟ್ತಾರೆ ದೆತ್ತು ಕೊರ್ಪುಂಡು ನಿತೇಶ್ ಮಿತ್ತೆ ಡಿಸ್ಕ್ರಿಪ್ಷನ್ ಬರೋದು ಮಿತ್ತೆ ಒಂಜಿ ಐ ಬಟನ್ ಸ್ವಲ್ಪ ಬರೋದು ಒಂಜಿ ವಿಡಿಯೋ ಭಯಂಕರ ರೀಚ್ ಆಗ್ತಾನೆ ನನ್ನೆಲ್ಲ ಒಂಜಿ ರೀಚ್ ಅನ್ಬೋದು ಪೂರ ಪೂಜೆ ಸಾರ ಆಗ್ತಾನೆ ಒಂಜಿ 1 ಮಿಲಿಯನ್ ಆಪು ಲೆಕ್ಕ ಜನಕ್ಕಳು ಮಂತಿಂದ ಇಡೀ ಬತ್ತಮ್ಮೆ ನಮ್ಮ ಇತ್ತೆ ಪೊಯ್ಯ ಸುಂದರ ಆರ್ಡರ್ ಕೊಡ್ತು ಪೋಯ ಒಂದು ಒರಿಜಿನಲ್ ಮತ್ತೆ ಒಂದು ವೆನಿಲಾ ಚಾಕ್ಲೇಟ್ ಎಂಕ್ಲ ಬಣ್ಣ ಏನು ವಿಡಿಯೋ ಶೂಟ್ ಅವನು ಯಾರನ್ನ ಮಗರ್ದು ಡಮ್ಮನು ಶಾಪಿಂಗ್ ಅಂದ್ಯ ಚಿಕನ್ ವಿಂಗ್ಸ್ ಉಂಡದ crazy. ಗೈಸ್ ರಾತ್ರಿ ನಮಗಿತ್ತೆ ಬಸ್ಸು 10 ಗಂಟೆಗೆ ಇದು ನಮ್ಮ ಮುಲ್ಪ ಟೈಮ್ ಸ್ಪೆಂಡ್ ಮಲ್ತೊಂದಿಲ್ಲ ಯಾವ್ದು ಮಲ್ಪ ನಂಗೆ ಗೊತ್ತಾ ಒಂದಿಚ್ಚು ಮಾಲ್ಡೇ ಕಡ್ದಿಂಚಿ ಅಂಚಿ ಹೋಂದಿಲ್ಲ ತೂಕ ಟೈಮ್ ಪಾಸ್ ಆಪಣದಕ್ಕ
ಒಳ್ಳೆ ಪೊಯ್ ಗೈಸ್ ನಮ್ಮ ಪಿದಾಡಿಯ ಆಂಡ್ ಮಾಲ್ ಹಿಡಿದು ಪಿದಾಯ್ ಬತ್ತ ಪಿಯರ್ ನಮ್ಮ ಬಸ್ ಬರೊಂದುಂಡು ಸುಜನ್ನ ಸುಜನ್ನ ಬಸ್ ಬರೊಂದುಂಡುಗೆ ವೈತ್ ಬರೊಂದುಂಡು ಉಂತ ಇರಲ್ಪ ಸುಜನ್ ಪೋಯಿ ಬಸ್ಗು ನಮ್ಮ ಬಸ್ ವಾ ಗುರಿಗೆ ಬುರ್ದು ಗೊತ್ತುಜಿ ಕಾತ್ ಮತ್ತೆ ನಮ್ಮ ಕಾರ್ ಪೂರ ಪೋಂಡು ಎಲ್ಲ ಬಸ್ ಅಮೇರಿಕಾಡ್ ಉಂಡು ನಮ್ಮ ಬಸ್ ಅಮೇರಿಕಾಡ್ ಉಂಡಿಗೆ ಅವು ನನ್ನ ಅಮೇರಿಕಾ ಹೋದು ಲಂಡನ್ ಬರ್ತದೆ ಪಕ್ಕ ಬರೋಡ ಅವು ಅವು ಗೈಸ್ ಎನ್ನ ಕಾರ್ ಬಚ್ಚಿಂದು ಫೋನ್ ಚಾರ್ಜ್ Pueda. Here. Wait, undena. This kadeklanji bus sikkundu. Ittate kuliye bus itu. Ana popunave. ಪೂರ ಅಕ್ಕನಗಳು ಅಣ್ಣನಗಳು ಮೆಕ್ಕೆನಗಳು ಮೆತ್ತಿನಗಳು ಮಾಮ ಮಾಮಿ ತೂಪುನಗಳು ತುವನ್ನಗಳು ಕೇನನ್ನಗಳು ಮಾತಗಳು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಅಂಚೆನೆ ಶೇರ್ ಮಾಡ್ಕೊಳ್ಳಿ ಅಂಚೆನೆ ಕಮೆಂಟ್ ಮಾಡ್ಕೊಳ್ಳಿ